ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/12/93 ಮಧುಬನ. ಹೊಸ ವರ್ಷಡು ಸದಾ ಒಳವು ಉತ್ಸಾಹಡು ರಾವೊಂದು ಅಂಚನೆ ಮಾತೆರ್ನ ಪ್ರತಿ ಮಹಾದಾನಿ ವರದಾನಿಯಾದ ವ್ಯರ್ಥನು ಸಮಾಪ್ತ ಮಲ್ಪುಲೆ. ಇನಿ ಹೊಸ ಯುಗ ಹೊಸ ಸೃಷ್ಟಿದ ರಚಯಿತ ಬಾಪ್ತಾದ ತನ್ನ ಹೊಸ ಯುಗ ಆಧಾರಮೂರ್ತಿ ಜೋಕ್ಲೆನು ತೂವೊಂದುಲ್ಲೆರು. ಬಾಪ್ತಾದನ ಜೊತೆ ನಿಕುಲು ಮಾತೆರ್ಲ ಜೋಕುಲು ಸದಾ ಸಹಯೋಗಿ ಆದುಲ್ಲರು. ಆಯ್ನೆರ್ದವರ ನಿಕುಲೇ ಆಧಾರಮೂರ್ತಿ ಆದುಲ್ಲರು. ಪ್ರಪಂಚದ ಲೆಕ್ಕೊರ್ದು ಇತ್ಯದ ದಿನ ವರ್ಷದ ಸಂಗಮಯುಗವಾದುಂಡು. ಪರತು ವರ್ಷ ಸಾಗೊಂದುಂಡು ಬೊಕ್ಕ ಹೊಸ ವರ್ಷ ಬರೊಂದುಂಡು. ಇಂದು ಹೊಸ ವರ್ಷದ ಸಂಗಮದ ದಿನ ಬೊಕ್ಕ ನಿಕುಲು ಕುಲ್ದರು ಬೇಹದ್ದದ ಸಂಗಮಡು ನಿಕುಲು ಮಾತೆರ್ಲ ಹೊಸ ವರ್ಷದ ಜೊತೆಗೆ ಹೊಸ ಯುಗತ ಪ್ರಯುಕ್ತ ಮಾತೆರೆಗಳ ಶುಭಾಶಯನು ಕೊರೊಂದುಲ್ಲರು. ಒಂಜಿ ದಿನದ ಶುಭಾಶಯತ್ ಆಂಡ ಹೊಸ ಯುಗತ ಮಸ್ತ್ ಜನ್ಮದ ಶುಭಾಶಯನು ಕೊರ್ಪರು. ಈ ಸಂಗಮಡು ಮಸ್ತ್ ಎಡ್ಡೆ ಅನುಭವ ಮಲ್ತೊಂದುಲ್ಲರು. ಈ ಸಮಯಡು ಎಂಕುಲು ಬ್ರಾಹ್ಮಣ ಆತ್ಮದ ಹೊಸ ಜೀವನವಾದುಂಡು. ಹೊಸ ಜೀವನ ಬ್ರಾಹ್ಮಣ ಸಂಸಾರನೇ ಹೊಸತಾದುಂಡು. ಅಮೃತ ವೇಲೆರ್ದು ತೂಂಡಲ ಹೊಸತು ವಿಷಯ ಹೊಸ ಪ್ರೀತಿ ಉಂಡು. ಹೊಸ ಪ್ರಪಂಚದ ದಿನಚರಿ ಅಂಚನೆ ಹೊಸ ಜೀವನದ ಬ್ರಾಹ್ಮಣ ಜೀವನದ ದಿನಚರಿ ಏತೊಂಜಿ ಅಂತರ ಉಂಡು. ಮಾತಲ ಹೊಸತಾದುಂಡು. ಸ್ಮೃತಿ ವೃತ್ತಿ ಹೊಸತು ದೃಷ್ಟಿ ಮಾತಲ ಬದಲಾದ ಬುಡ್ತುನತ್ತೆ. ಅಂಚನೆ ಹೊಸ ಜೀವನ ಏತೊಂಜಿ ಪ್ರಿಯ ಆದುಪ್ಪುಂಡು. ಅಂಚ ತೂಂಡ ಹೊಸ ವಸ್ತುದ ಬಗ್ಗೆ ಮಾತೆರೆಗ್ಲ ಪ್ರಿಯ ಆದುಪ್ಪುಂಡು. ಪರಸ್ತು ವಸ್ತುನು ಬುಡೋಡಾಪುಂಡು ಪಂಡ್ ಆಪುಂಡು. ಬೊಕ್ಕ ಹೊಸ ವಸ್ತುನು ದೆತೊನ್ನ ಇಚ್ಛೆ ಆಪುಂಡು. ಐನೆರ್ದವರ ಈ ಸಮಯದ ಈ ಇಲ್ಯೈನ ಹೊಸ ಸಂಸಾರ ಉಂಡು. ಸಂಸಾರಲ ಹೊಸತ್ ಅಂಚನೆ ಸಂಸ್ಕಾರಲ ಹೊಸತಾದುಂಡು. ಐನೆರ್ದವರ ಪ್ರಪಂಚದಕುಲು ಹೊಸ ವರ್ಷನು ಮಸ್ತ್ ವಿಭ್ರಂಜನೆದ ಆಚರಣೆ ಮಲ್ಪೆರು. ಆಚರಣೆ ಮಲ್ಪುನೆತ ಅರ್ಥವಾದುಂಡು. ಒಳವು ಉತ್ಸಾಹ ಬರ್ಪುನಿ ಉತ್ಸಾಹವಾದುಪ್ಪುಂಡು. ಐನೆರ್ದವರ ಆಚರಣೆ ಮಲ್ಪುನ ದಿನನು ಉತ್ಸಾಹ ಪಂದು ಪಂಡ್ಪೆರು. ಉತ್ಸಾಹೊಡೆ ಒರಿಯಗ್ ಶುಭಾಶಯನು ಕೊರ್ಪೆರು. ಅತ್ತಂಡ ಗ್ರೀಟಿಂಗ್ಸ್ನು ಕೊರ್ಪೆರು. ನಿಕುಲು ಬ್ರಾಹ್ಮಣ ಆತ್ಮಗಾದ ಪ್ರತಿ ದಿನಲ ಉತ್ಸಾಹ ಆದುಂಡು. ಸದಾ ಉತ್ಸಾಹ ಪಂಡ ಒಲವು ಉತ್ಸಾಹಡು ಉಪ್ಪರು. ಇಂದುವೇ ಬ್ರಾಹ್ಮಣ ಜೀವನವಾದುಂಡು. ಪ್ರಪಂಚದಕಲ್ನ ರೀತಿದ ಅನುಸಾರ ವಿಶೇಷ ದಿನನು ಆಚರಣೆ ಮಲ್ಪರು. ಇನ್ನು ಆಚರಣೆ ಮಲ್ಪೆರಗಾದ ಒಟ್ಟಿಗೆ ಸೇರೊಂದುಲ್ಲರತ್ತೆ. ಆಂಡ ತಮ್ಮ ಹೊಸ ಯುಗ ಹೊಸ ಜೀವನದ ಒಲವು ಉತ್ಸಾಹ ಸದಾ ಕಾಲನ ಉಪ್ಪುಂಡು. ಒಂಜನೇ ದಿನಾಂಕವಾಯಿನ ಕೂಡಲೇ ಒಲವು ಉತ್ಸಾಹ ಸಮಾಪ್ತಿಯಾಂಡು. ಒಂಜಿ ತಿಂಗೊಲಾಂಡು ಪಂಡಿತ್ತನ ಕುಡಾತ ಸಮಾಪ್ತಿಯಾದ ಬಿಡ್ಪುಂಡು. ಈ ರೀತಿ ಎರಬಲ್ಲಿ ಪ್ರತಿದಿನ ಒಲವು ಉತ್ಸಾಹ ಹೆಚ್ಚಾವೊಂದುಂಡೆ ಹೊರತು ಕಡಿಮೆ ಆದುಪ್ಪುಜಿ. ಇಂಚೊಪ್ಪರತ್ತೆ ನಿಖಲ್ನ ಸ್ಥಾನಡು ಪೋಯ್ಬಕ್ಕ ಉತ್ಸಾಹ ಕಡಿಮೆ ಆದು ಬಿಡ್ಪುನತ್ತೆ. ಪ್ರತಿಗಳಿಗೆಲ್ಲ ಒಲವು ಉತ್ಸಾಹ ಉಪ್ಪುನಾದುಪ್ಪುಂಡು. ದಯಪಂಡ ನಿಕುಲು ಬ್ರಾಹ್ಮಣ ಆತ್ಮದ ರಾಪುನ ಕಳೆತ ರೆಕ್ಕೆಲೆ ಒಲವು ಉತ್ಸಾಹ ಅತಂಡ ಒಲವು ಖುಷಿಯಾದುಂಡು. ಈ ರೆಕ್ಕೆಡ್ದು ಸದಾ ರಾವೊಂದು ಉಪ್ಪರು. ಒಂಜಿ ವೇಳೆ ಕಾರ್ಯಾರ್ಥವಾದ ಕರ್ಮೊಡು ಬತ್ತಂಡಲ ಸಹ ರಾಪುನ ಕಳೆತ ಸ್ಥಿತಿರ್ದು ಕರ್ಮಯೋಗಿ ಕರ್ಮೊಡು ಬರ್ಪೆರು. ಅಂಚಾಂದು ರಾಪುನ ಕಲೆಯಾದುಲ್ಲರತ್ತೆ. ರೆಕ್ಕೆಜ್ಜಂದೆರ ಎರೆ ಸಾಧ್ಯಜ್ಜಿ. ರಾಪುನ ಕಳೆತ ಒಲವು ಉತ್ಸಾಹದ ಆ ರೆಕ್ಕೆಲು ಸದಾ ಜೊತೆ ಉಂಡು. ಇಂದು ನಿಕುಲು ಬ್ರಾಹ್ಮಣ ಆತ್ಮಗಾದ ಅತಿ ಮಲ್ಲ ಶಕ್ತಿಯಾದುಂಡು. ನೀರಸ ಜೀವನವತ್ತು ಪ್ರಪಂಚದಕುಲಂತು ಪನ್ಪೆರು. ಎಂಚಿನ ಮಲ್ಪುನಿ ಪ್ರಾಪ್ತಿಯೇ ಇಜ್ಜಿ ಬೇಜಾರಾಪುಂಡು. ಅಪ್ರಾಪ್ತಿಯೇ ಉಂಡು. ಬೊಕ್ಕ ನಿಕುಳುದಾನೆ ಪನ್ಪರು ಒಲವು ಉತ್ಸಾಹದ ಪ್ರಾಪ್ತಿ ಇತದೇ ಉಂಡು. ಏಪುಗಳ ಹೃದಯ ವಿದೀರ್ಣೆರ ಸಾಧ್ಯಜ್ಜಿ. ಸದಾ ದಿಲ್ ಖುಷ್ ಎಂಚಿನ ಕಷ್ಟದ ಪಾತೆರನೆ ಉಪ್ಪಡು. ಅಂಡ ಒಲವು ಉತ್ಸಾಹ ಕಷ್ಟನು ಸಹಜ ಮಲ್ತು ಬಿಡ್ಪುಂಡು. ಉತ್ಸಾಹಲ ಬಿರುಗಾಳಿನು ಬಳುವಳಿಯಾದ ಮಲ್ತು ಬಿಡ್ಪುಂಡು. ಪರ್ವತನು ಸಾಸ್ವೆ ಪಂಡ ದಾಸ್ಯಮೆದ ಲೆಕ್ಕತ್ತು ಅಂಡ ಪರ್ತಿದ ಸಮಾನ ಮಲ್ತು ಬಿಡ್ಪುಂಡು. ಉತ್ಸಾಹ ಎಂಚಿನ ಪರೀಕ್ಷೆ ಅತ್ತಂಡ ಸಮಸ್ಯೆನು ಮನೋರಂಜನೆದ ಅನುಭವ ಮಲ್ಪುಂಡು. ಆಯ್ನೆರ್ದವರ ಒಲವು ಉತ್ಸಾಹಡು ಉಪ್ಪುನಂಚಿನ ಹೊಸ ಯುಗತ ಆಧಾರಮೂರ್ತಿ ಹೊಸ ಜೀವನ ಉಪ್ಪುನ ಬ್ರಾಹ್ಮಣ ಆತ್ಮ ಆದುಲ್ಲರು. ನಿಕ್ಲೆನು ತೆರಿಯೊಂದರು ಇಂದೆನು ಒತ್ತೊಂದುಲ್ಲರ ಅತ್ತು ಕೇವಲ ತೆರಿಯೊಂದರ ಎಂಚಿನ ಪನ್ಪರು ಅವಶ್ಯವಾದ ತೆರೆದುಲ್ಲರತ್ತೆ. ಅಂಚನೆ ಒತ್ತೊಂದುಲ್ಲರತ್ತೆ. ಅಂಚನೆ ಐತ ಲೆಕ್ಕನೆ ನಡತೊಂದುಲ್ಲ. ಸದಾ ಈ ಉತ್ಸಾಹ ಉಪ್ಪುನನೇ ಕಲ್ಪದ ಸುರುಕು ನಮ್ಮನೆ ಇತ್ತ
ಇತ್ತೆಲ ಉಲ್ಲ ಅಂಚನೆ ಮಸ್ತ್ ಸರಿ ಎಂಕುಲೆ ಆದಿತ್ತ ಐತಮಿತ್ತು ಅವಿನಾಶಿ ಉತ್ಸಾಹ ಆನತ್ತೆ ಇತ್ತ ಇತ್ತ ಅಂಚನೆ ಸದಾ ಅಂಚನೆ ಉಪ್ಪ ಪಂಡ ಮೂಜಿ ಕಾಲದ ಪಂಡ ಭೂತ ವರ್ತಮಾನ ಭವಿಷ್ಯದ್ದಾದುಂಡು ಐತಮಿತ್ತು ಅವಿನಾಶಿ ಆದುಂಡತ್ತೆ ಬಾಪ್ತಾದ ತೂವೊಂದುಲ್ಲೆರ್ ಅವಿನಾಶಿ ಒಲವು ಉತ್ಸಾಹೊಡುಪುನ ಆತ್ಮ ನಂಬರ್ 1 ಉಲ್ಲೆರೆ ಅತ್ತು ನಂಬರ್ 1 ಉಲ್ಲೆರೆ ಏಪ ನಿಶ್ಚಯ ಬುದ್ಧಿ ವಿಜಯಂತು ಆದುಲ್ಲರೆ ಐತಮಿತ್ತು ಅವಶ್ಯವಾದ ನಂಬರ್ 1 ಆದುಲ್ಲರೆ ನಂಬರ್ 1 ಆದಿಜ್ಜರತೆ ಐತಮಿತ್ತು ಸದಾ ಹೊಸ ಜೀವನದ ಈ ಉತ್ಸಾಹಡು ರಾವೊಂದು ಸಾಗಲೆ ದೇಪಂಡ ನಿಕುಲು ಆಧಾರ ಮೂರ್ತಿ ಆದುಲ್ಲರು ಕೇವಲ ತಮ್ಮ ಜೀವನಗಾದು ಆಧಾರವತ್ತು ಆಂಡ ವಿಶ್ವದ ಸರ್ವ ಆತ್ಮದ ಆಧಾರ ಮೂರ್ತಿ ಆದುಲ್ಲರು ತಮ್ಮ ಶ್ರೇಷ್ಠ ವೃತ್ತಿರ್ದು ವಿಶ್ವದ ವಾತಾವರಣ ಪರಿವರ್ತನೆ ಆವೊಂದುಂಡು ತಮ್ಮ ಪವಿತ್ರ ದೃಷ್ಟಿರ್ದು ವಿಶ್ವದ ಆತ್ಮ ಅಂಚನೆ ಪ್ರಕೃತಿ ರಡ್ಡುಲ ಪವಿತ್ರ ಆವೊಂದುಂಡು ತಮ್ಮ ದೃಷ್ಟಿರ್ದು ಸೃಷ್ಟಿಯೇ ಬದಲಾದು ಉಂಡು ತಮ್ಮ ಶ್ರೇಷ್ಠ ಕರ್ಮರ್ದು ಶ್ರೇಷ್ಠಾಚಾರಿ ಪ್ರಪಂಚವಾವೊಂದುಂಡು ಐತಮಿತ್ತು ಏತೊಂಜಿ ಜವಾಬ್ದಾರರಾದುಲ್ಲರು ವಿಶ್ವದ ಜವಾಬ್ದಾರಿದ ಕಿರೀಟನು ಧಾರಣೆ ಮಲ್ತೊಂದುಲ್ಲರತ್ತೆ ಅತ್ತಂಡ ಕೆಲವೊಂಜಿ ಸರಿ ಪುದೆ ಅದ್ದುಪುಂಡೆ ಪಂಡ ಜತದು ಬಿಡ್ಪರ ಎಂಚಿನ ಮಲ್ಪರು ಏರು ಡಬಲ್ ಲೈಟ್ ಆದು ಬುಲೆರೋ ಅಕ್ಲಿಗೆ ಈ ಜವಾಬ್ದಾರಿದ ಕಿರೀಟಲ ಸಹ ಮಸ್ತ್ ಹಗುರವಾದ ಅನುಭವ ಆಪುಂಡು ಪುದೆ ಅದುಪ್ಪುಜಿ ಈ ಸಮಯದ ಕಿರೀಟಧಾರಿ ಭವಿಷ್ಯದ ಕಿರೀಟಧಾರಿ ಆದುಲ್ಲೆರು ಐತಮಿತ್ತು ಹೊಸ ವರ್ಷಡು ಎಂಚಿನ ಮಲ್ಪರು ಅವ್ಯಕ್ತ ವರ್ಷನು ಆಚರಣೆ ಮಲ್ಪರು ಪಂಡ ಪರಿಸ್ಥೆ ಅದು ಬಿಡ್ತಾರ ಅತ್ತು ಇತ್ತೆ ಆವಡಾಪುಂಡೆ ಪರಿಸ್ಥೆ ದಾನೆ ಮಲ್ಪುಂಡು ಅವ್ಯಕ್ತದ ಅರ್ಥನೆ ಪರಿಸ್ಥೆ ಆದುಂಡು ವರ್ಷಲ ಪೂರ್ಣ ಆಂಡು ಪಂಡಿತ್ತಂಡ ಪರಿಸ್ಥೆ ಅನ್ನೊಂದತ್ತೆ ಅತ್ತು ಇಜ್ಜಿ ಅವ್ಯಕ್ತ ವರ್ಷನು ನಲ್ಲ ಹೆಚ್ಚ ಸಮಯ ಮಲ್ಪುನೆ 2 ವರ್ಷ ಅದು ಮಲ್ಪುನೆ ಇತ್ತೆ ನಲ್ಲ ವೃದ್ಧಿ ಆವಡಾಪುಂಡು ಅವ್ಯಕ್ತ ವರ್ಷನು ಆಚರಣೆ ಮಲ್ಪುಲೆ ಇತ್ತೆ ಪರಿಸ್ಥೆ ಅದು ದಾದ ಮಲ್ಪರು ಸದಾ ಪ್ರತಿನಿತ್ಯ ಪ್ರತಿ ಸಮಯಡು ಮಹಾದಾನಿ ಬೊಕ್ಕ ವರದಾನಿ ಆವಡಾಪುಂಡು ಅಂಚಾಂದು ಈ ವರ್ಷ ಮಹಾದಾನಿ ವರದಾನಿ ವರ್ಷವಾದು ಆಚರಣೆ ಮಲ್ಪುಲೆ ಸಂಬಂಧ ಸಂಪರ್ಕಡು ಏರ್ ಮಾತ ಬರ್ಪೆರು ಅಕಲಿಗೆ ಮಹಾದಾನಿ ಅದು ಒವ್ವಾಂಡಲೊಂಜಿ ಶಕ್ತಿದ ಜ್ಞಾನದ ಗುಣದಾನ ಮಲ್ಪಡು ಮೂಜಿ ಖಜಾನೆಲು ಏತೊಂಜಿ ಸಂಪನ್ನ ಆದು ಬಿಡ್ತುಂಡು ಜ್ಞಾನದ ಖಜಾನೆಲ ಸಂಪನ್ನ ಆದುಂಡತೆ ಅತ್ತು ಒಂತೆ ಕಡಿಮೆ ಉಂಡೆ ಮಾಸ್ಟರ್ ಜ್ಞಾನಪೂರ್ಣರ್ ಆದುಲ್ಲರತೆ ಐತಮಿತ್ತು ಜ್ಞಾನದ ಖಜಾನೆಲ ಉಂಡು ಶಕ್ತಿದ ಖಜಾನೆಲ ಉಂಡು ಅಂಜನೆ ಗುಣದ ಖಜಾನೆಲ ಉಂಡು ಮೂಜೆಟ್ಲ ಸಂಪನ್ನ ಆದುಲ್ಲರ ಅತ್ತು ಒಂಜೆಟ್ಟು ಸಂಪನ್ನ ಆದು ನನೊಂಜೆಟ್ಟು ಆದಿಜ್ಜರೆ ವರ್ತಮಾನ ಸಮಯಡು ಆತ್ಮಗು ಮೂಜೆತ್ತ ಅವಶ್ಯಕತೆಲ ಮಸ್ತುಂಡು ಇಡೀ ದಿನೊಟ್ಟು ಎಂಚಿನ ಅಂಡಲೊಂಜಿ ಜ್ಞಾನ ದಾನಾಂಡಲ ಮಲ್ಪುಲೆ ಶಕ್ತಿದ ಅತ್ತುಂಡ ಗುಣತ ದಾನ ಕೊರಡೆ ಆಪುಂಡು ಮಹಾದಾನಿ ಆತ್ಮದ ಒವ್ವಾಂಡಲ ದಿನ ದಾನ ಕೊರಂದೆ ಉಪ್ಪುನನೆ ಇಜ್ಜಿ ಇಂಚಲ ಆಯ್ರಬಲ್ಲಿ ವರ್ಷ ಪೂರ್ಣ ಆಂಡು ಅಂಚೆನ್ನಂಕ್ ಅವಕಾಶನೇ ತಿಕ್ಕಿಜಿ ಬಂದು ಪಂಡ್ರೆ ಬಲ್ಲಿ ಅವಕಾಶ ಪಡೆಪುನಿ ನಿಕುಲ್ ನಮಿತ್ತು ಆಧಾರಿತವಾದುಂಡೆ ಅತ್ತು ಅವಕಾಶ ಕೊರ್ಪುನಕುಲು ಕೊರ್ನಗ ದೇತೊನುವರ ಅತ್ತು ಸ್ವಯಂ ನಿಕುಲೆ ಅವಕಾಶನು ಕಲ್ಪನೆ ಮಲ್ತೊನೋರ ಅತ್ತು ಕಲ್ಪನೆ ಮಲ್ತೊಂಡ್ರೆ ಬರ್ಪುಂಡೆ ಅತ್ತುಂಡ ಏರಾಂಡಲ ಅವಕಾಶ ಕೊರಿಯರ್ಡ ದೇತೊಣ್ಣಿ ಬರ್ಪುಂಡೆ ಏರು ಅವಕಾಶ ಕೊರ್ಜಿಂಡಲ ಯಾನು ಮಲ್ಪೊಯೆ ತೂವೊಂದು ಚಿಂತನೆ ಮಲ್ತೊಂದು ಉಪ್ಪರ ಇಡೀ ದಿನೊಟ್ಟು ಭಲೆ ಬ್ರಾಹ್ಮಣ ಆತ್ಮ ಆದುಪ್ಪು ಅತ್ತಂಡ ಅಜ್ಞಾನಿ ಆತ್ಮದ ಸಂಬಂಧ ಸಂಪರ್ಕಡು ಬರ್ಪರತ್ತೆ ಅಪಗ ಎಂಚಿನಾಂಡಲೊಂಜಿ ದಾನ ಅರ್ಥಾತ್ ಸಹಯೋಗ ಕೊರ್ಲಿ ದಾನ ಶಬ್ದದ ಆತ್ಮಿಕ ಅರ್ಥನೆ ಸಹಯೋಗ ಕೊರ್ಪುನಾದುಂಡು ಐತಮಿತ್ತು ಪ್ರತಿನಿತ್ಯ ಮಹಾದಾನಿ ಅತ್ತಂಡ ವರದಾನಿ ಆದು ವರನು ಎಂಚ ಕೊರ್ಪರು ವರದಾನ ಕೊರ್ಪುನ ವಿಧಿದಾದುಂಡು ತಮ್ಮ ಜಡ ಚಿತ್ರ ಅಂತೂ ಇತ್ತೆ ಮುಟ್ಟಲ ವರದಾನ ಕೊರ್ಪುಂಡು ಐತಮಿತ್ತು ಐತ ವಿಧಿಯಾದುಂಡು ಒವ್ವೆ ಆತ್ಮ ತಮ್ಮ ಸಂಬಂಧ ಸಂಪರ್ಕಡು ಬರ್ಪೆರು ಪಂಡಿತ್ತಂಡ ತಮ್ಮ ಸ್ಥಿತಿದ ವಾಯುಮಂಡಲದ ಮೂಲಕ ಅಂಚನೆ ತಮ್ಮ ವೃತ್ತಿದ ಪ್ರಕಂಪನದ ಮೂಲಕ ಅಕಲಿಗೆ ಸಹಯೋಗ ಕೊರ್ಪುನನೆ ವರದಾನ ಕೊರ್ಪುನಾದುಂಡು ಎಂಚಿನ ಆತ್ಮನೆ ಆದುಪ್ಪಡು ಗ್ಲಾನಿ ಮರ್ಪುನ ಆತ್ಮನೆ ಆದುಪ್ಪಡು ಅತ್ತಂಡ ನಿಂದನೆ ಮಲ್ಪುನಕಲು ಆದುಪ್ಪಡು ಅಂಡ ತಮ್ಮ ಶುಭ ಭಾವನೆ ಶುಭ ಕಾಮನೆದ ಮೂಲಕ ವೃತ್ತಿ ಸ್ಥಿತಿದ ಮೂಲಕ ಆ ಆತ್ಮಗಳ ಗುಣದಾನ ಅತ್ತನ ಸಹನಶೀಲತೆದ ಶಕ್ತಿದ ವರದಾನ ಕೊರ್ಲೆ ಒಂಜಿ ವೇಳೆ ಏರೆ ಕ್ರೋಧಾಗ್ನಿಡು ಪೊತ್ತುನಕುಲೆ ನಿಕಲ್ನ ಎದುರುಡು ಬತ್ತಂಡಲ ಸಹ ಸೂಟು ಎಣ್ಣೆ ಪಾಡುವರ ಅತ್ತು ನೀರ್ನು ಪಾಡುವರತ್ತೆ ಅತ್ತು ಅಂತೆ ಎಣ್ಣೆಲ್ಲ ಪಾಡುವರ ಒಂಜಿ ವೇಳೆ ಕ್ರೋಧಿನ
ಎದುರುಡು ತಮ್ಮ ಮೋನೆರ್ದು ಅತ್ತಂಡ ನಿಕಲ್ನ ಬಾಯಿರ್ದು ಕೋಪ ಪರಪು ಜತ್ತೆ ಬಾಯಿರ್ದಂತೂ ಶಾಂತವಾದ ಉಪ್ಪರತ್ತೆ ಅಂಡ ಕಣ್ಣರ್ದು ಚಹರರ್ದು ಕ್ರೋಧದ ಭಾವನೆನು ದೀಪರು ಪಂದಿತ್ತಂಡಲ ಎಣ್ಣೆನು ಪಾಡ್ಲೆಕ್ಕ ಆಪುನತ್ತೆ. ಕ್ರೋಧಿ ಪರವಶಾದುಪ್ಪಿ ದಯತ ಶೀತಲ ಜಲತ ಮೂಲಕ ವರದಾನ ಕೊರುಪುನಂಚಿನ ವರದಾನಿ ಆದುಲ್ಲರ ಅತ್ತು ಆ ಸಮಯಡು ಅವಶ್ಯಕತೆ ಉಂಡು ಆ ಸಮಯಡು ಸಹನ ಶಕ್ತಿದ ಬಾಣನು ಉಪಯೋಗ ಮಲ್ಪುಜರತ್ತೆ. ಒಂಜಿ ವೇಳೆ ಸಮಯಡು ಒವ್ವೆ ಅಮೂಲ್ಯವಾದ ವಸ್ತು ಕಾರ್ಯೋಡು ಉಪಯೋಗ ಮಲ್ತಿಜಿಂದ ಐನು ಅಮೂಲ್ಯ ಪಂಡು ಪನ್ಪೆರೆ. ಅಮೂಲ್ಯ ಪಂಡ ಸಮಯಡು ಅಮೂಲ್ಯವಾದ ಕಾರ್ಯನು ಉಪಯೋಗ ಮಲ್ಪುನಿ ಐತಮಿತ್ತು ಈ ವರ್ಷೋಡು ಎಂಚಿನ ಮಲ್ಪರು. ಮಹಾದಾನಿ ವರದಾನಿ ಆಲೆ ಚೈತನ್ಯೋಡು ಸಂಸ್ಕಾರನು ಜಿಂಜ ಉಳ್ಳರ ಪಂಡಿತ್ತಂಡ ಜಡಚಿತ್ರದ ಮೂಲಕ ವರದಾನಿ ಮೂರ್ತಿ ಆದುಪ್ಪರು. ಸಂಸ್ಕಾರವಂತೂ ಇತ್ತೆ ಜಿಂಜೊಂದು ಕೊಡತ್ತೆ ಅತ್ತಂಡ ವಾ ಸಮಯಡು ಮೂರ್ತಿ ಆದುಪ್ಪರು ಆ ಸಮಯಡು ಜಿಂಜವರೆ. ವರದಾನಿ ಮಹಾದಾನಿ ಮೂರ್ತಿ ಆಪುನಿರ್ದವರ ವ್ಯರ್ಥಲ ತನ್ನಾತಿಗೆ ಸಮಾಪ್ತಿಯಾದ ಬಿಡ್ಕೊಂಡು ದಯಪಂಡ ಏರು ಮಹಾದಾನಿ ಆದುಲ್ಲೇರು ವರದಾನಿ ಆದುಲ್ಲೇರೋ ಅಕುಲು ಬೇತಕಲಿಗ್ಲ ಕೊರ್ಪುನಂಚಿನ ದಾತ ಆದುಲ್ಲೇರು ಆಯ್ದವರ ದಾತ ಪಂಡ ಅರ್ಥನೆ ಇಂದು ಆದುಂಡು. ಸಮರ್ಥ ಇಂಚ ನಗನೆ ಕೊರೊಲಿ ಅಂಚಾಂದು ಒಲ್ಪ ಸಮರ್ಥ ಉಂಡು ಅಲ್ಪ ಸ್ವತವಾದೇ ವ್ಯರ್ಥ ಸಮಾಪ್ತಿಯಾದ ಬಿಡ್ಪುಂಡು. ಸಮರ್ಥ ಸ್ಥಿತಿಯಾದುಂಡು ಸ್ವಿಚ್ ಆನ್ ಆದುಂಡು ಎಂಚ ಈ ಸ್ಥೂಲ ಲೈಟ್ದ ಸ್ವಿಚ್ ಆನ್ ಮಲ್ಪುನಿ ಅರ್ಥಾತ್ ಅಂಧಕಾರನು ಸಮಾಪ್ತಿ ಮಲ್ಪುನ ಆದುಂಡು. ಅವೇ ರೀತಿ ಸಮರ್ಥ ಸ್ಥಿತಿ ಪಂಡ ಸ್ವಿಚ್ ಆನ್ ಮಲ್ಪುನಿ ಅಂಚಂದು ಸ್ವಿಚ್ ಸರಿಯಾದುಂಡತ್ತೆ. ಅತ್ತು ಕೆಲವೊಂದ್ಸರಿ ಸರಿಯಾದುಪ್ಪುಂಡೆ ಕೆಲವೊಂದ್ಸರಿ ಸಡಿಲವಾದುಪ್ಪುಂಡು ಅತ್ತಂಡ ಫ್ಯೂಸ್ ಪೋದುಪ್ಪುಂಡು ಆನ್ ಮಲ್ಪುನಂತೂ ಬರ್ಪುಂಡತ್ತೆ. ಇತ್ತೆಗಂತೂ ಎಲ್ಲೆಲ್ಲೆ ಜೋಕುಲು ಸಹ ಸ್ವಿಚ್ ಆನ್ ಮಲ್ಪುನಿಟ್ಟು ಬುದ್ಧಿವಂತ ಆದುಲ್ಲೇರು. ಟಿವಿದ ಸ್ವಿಚ್ ಆನ್ ಮಲ್ತು ಬಿಡ್ಬಿರತ್ತೆ. ಸ್ವಿಚ್ ಆನ್ ಆಪುನಿರ್ದವರ ಒಂಜೊಂಜಿ ವ್ಯರ್ಥ ಸಂಕಲ್ಪನ ಸಮಾಪ್ತಿ ಮಲ್ಪುನ ಪರಿಶ್ರಮದ್ದು ಮುಕ್ತ ಆದು ಬಿಡ್ಪಾರು. ಅವ್ಯಕ್ತ ಪರಿಸ್ಥಿತಿದ ಶ್ರೇಷ್ಠ ಕಾರ್ಯನೇ ಇಂದು ಆದುಂಡು. ಬೊಕ್ಕದಾದ ಪೊಸಾತು ಮಲ್ಪರು ಅವ್ಯಕ್ತ ವರ್ಷಡು ನಿಕಲ್ನ ಚಾರ್ಟ್ ದೀತಾರ ಅತ್ತು ಕೆಲವೊಂದ್ಸರಿ ದೀದು ಕೆಲವೊಂದ್ಸರಿ ದೀತಿಜರ ಕೆಲವೊಂದ್ಸರಿಗೂ ದೀಪುನಕುಲೆ ಅತ್ತು ಸದಾಕಾಲಗೂ ದೀಪುನಕುಲೆ ಕೆಲವೊಂದ್ಸರಿ ಆದುಪ್ಪುನಕುಲು ಹೆಚ್ಚಾದುಪ್ಪೇರು. ಈ ವರ್ಷಡು ಹೊಸ ಚಾರ್ಟನು ದೀಲೆ ಎಂಚಿನ ದೀಪರು 4 ವಿಷಯನಂತೂ ಮಸ್ತ್ ಎಡ್ಡೆ ತೆರಿ ಒಂದರು. ಈ ವರ್ಷಡು ಇಂದುವೇ ಚಾರ್ಟನ್ ದೀಲೆ 4 ವಿಷಯಡು ಜ್ಞಾನ ಉಪ್ಪು ಅತ್ತಂಡ ಯೋಗಡು ಧಾರಣೆಡು ಸೇವೆಡು ಪ್ರತಿಯೊಂಜಿ ವಿಷಯಡ್ಲ ಪ್ರತಿಯೊರಿಯಲ್ಲ ಎಂಚಿನ ಆಂಡಲ ಒಂಜಿ ಪೊಸತನ ಕನವಡಾಪುನು. ಜ್ಞಾನ ಪಂಡ ಬುದ್ಧಿವಂತರಾಪುನಿ ತಿಳುವಳಿಕೆ ಕೊರ್ಪುನಿ ಅಂಚನೆ ಬುದ್ಧಿವಂತರಾದ ನಡಪುನಿ. ಜ್ಞಾನೊಡ್ಲ ಪೊಸತನ ಪಂಡ ನಿಕುಲೆಡ ವಾ ಕೊರತೆ ಉಂಡು ಐನು ಧಾರಣೆ ಮಲ್ಪುನಗನೆ ಪೊಸತನ ಆದುಪ್ಪುನತ್ತೆ. ಇಜ್ಜಿ ಪಂಡಿತ್ತಂಡ ಉಪ್ಪುನಂಚಿನ ನವೀನತೆ ಅಂಡು ಇಂದು ಈ ರೀತಿ ಯೋಗದ ಪ್ರಯೋಗಡು ಪ್ರತಿನಿತ್ಯ ಎಂಚಿನ ಅಂದಲೊಂಜಿ ಪೊಸತನ ಅನುಭವ ಮಲ್ಪುಲೆ. ಯೋಗಡು ಮಸ್ತ್ ಎಡ್ಡೆ ಕುಳ್ಳುವರು ಮಸ್ತ್ ಎಡ್ಡೆ ಯೋಗ ಆಂಡು ಅಂಡ ನವೀನತೆ ದಾದ ಆಂಡು ಶೇಕಡವಾರು ವೃದ್ಧಿ ಆಂಡೆ ಪೊಸತನ ಆಂಡೆ ಇನ್ನಿದಾದ ಆಂಡು ನಿಕಲ್ನ ಶೇಕಡವಾರು ಅತ್ತಂಡ ಶೇಕಡ ಪರ್ಸಂಟೇಜ್ ಯೋಗಡು 50% ಉಂಡೆ ಎಲ್ಲ ಇಂದೆರ್ದುಲ ವೃದ್ಧಿ ಆಂಡು ಪಂಡಿತ್ತಂಡ ಪೊಸತನ ಆಂಡು. ಇಡೀ ತಿಂಗೊಳ್ಡು 5 ಪನ್ಪುನಂಚ ಮಲ್ಪುನ ಲೆಕ್ಕ ಆಯ್ರೆ ಬಲ್ಲಿ 4 ವಿಷಯಡು ತಮ್ಮ ಪ್ರಗತಿನು ಅತ್ತಂಡ ನಿಕಲ್ನ ತೀವ್ರತೆನು ಪೊಸತನ ವಿಧಿಡು ಪೊಸತನ ಪ್ರಯೋಗಡು ಪೊಸತನ ಬೇತಕ್ಲೆನು ಸಹಜ ಯೋಗಿ ಮಲ್ಪುನಟ್ಟಾವಡು ಅತ್ತಂಡ ಶೇಕಡವಾರು ವೃದ್ಧಿಯಾಪುನೆಟ್ಟು ಪೊಸತನತೆ ಏರೆಗೆ ದುಃಖ ಕೊರ್ರೆ ಬಲ್ಲಿ ಅತ್ತಂಡ ಏರೆಗೆ ದುಃಖ ಕೊರ್ರೆ ಅಂಡು ಕ್ರೋಧ ಮಲ್ಪೆರೆ ಅಂಡು ಇಂದು ಅಂತೂ ಸಾಧಾರಣ ಚಾರ್ಜ್ ಅತ್ತಂಡ ಚಾರ್ಟ್ ಆಂಡು ಇಂದು ಅಂತೂ ನಿಕಲ್ನ ರಾಯಲ್ ಪ್ರಜೆಕುಲ್ಲ ಮಲ್ಪೇರು. ನಿಕುಲು ರಾಯಲ್ ಪ್ರಜೆಕುಲ ಆದುಲ್ಲರ ಅತ್ತು ರಾಜರೇ ಅಂಚಾಂದು ನವೀನತೆಯದು ಸ್ವತವಾದೇ ತೀವ್ರ ಪುರುಷಾರ್ಥದ ನವೀನತೆದ ಅತ್ತಂಡ ಪೊಸತನದ ಅನುಭವ ಒಂದು ಉಪ್ಪುಂಡೆ. ಚಾರ್ಟ್ ಎಂಚಿನ ದೀಪರು ಪಂದು ತೆರಿಂಡೆ ಬೊಕ್ಕ ಪ್ರತಿನಿತ್ಯ ಕಡಪೊಡ್ರೆ ಬಲ್ಲಿ ದಯಪಂಡ ಕೆಲಸ ಹೆಚ್ಚಾದು ಬಿಡ್ಪುಂಡು ಐನೇರ್ದವರ 3 ತಿಂಗೊಳಗೊಂದ್ಸರಿ ಕಡಪೊಡ್ಲೆ. ಈ ವರ್ಷ ಅಂತೂ ನಿಕುಲು ಉಳಿತಾಯಲ ಮಲ್ಪೊಡತ್ತೆ. ಈ ವರ್ಷ ವಿಶೇಷ ಉಳಿತಾಯದ ವರ್ಷ ಆದುಂಡು. ಒರಿಯನ ಪುದರ್ಡು ಅಂಚನೆ ಎಕನಾಮಿ ಪಂಡ ಉಳಿತಾಯ ಮಲ್ಪುನ ವರ್ಷವಾದುಂಡು.
ಜ್ಞಾನ ಸರೋವರದ ನಿರ್ಮಾಣ ಮಲ್ತೊಂದುಲ್ಲರು ಆಯ್ನಿರ್ದವರ ಮಾತೆರಡ್ಲ ಉಳಿತಾಯ ಮಲ್ಪೊಡು ಮಾತಾ ಖಜಾನೆಡ್ಲ ಸಮಯಡ್ಲ ಸಂಕಲ್ಪೊಡ್ಲ ಸಂಪತ್ತುಡ್ಲ ಮಾತೆಟ್ಲ ಉಳಿತಾಯ ಮಲ್ಪುಲೆ ಇಂದೆಕಾದು ಪ್ರತಿ ಮೂಜಿ ತಿಂಗಳೊಡು ನಿಕ್ಲೆ ಸಾಕ್ಷಿಯಾದ ಚಾರ್ಟ್ ಪರಿಶೀಲನೆ ಮಲ್ತೊಂದು ಎಲ್ಲಿಯಾದ ಸಮಾಚಾರ ಕೊರ್ಲೆ ಪ್ರತಿ ಮೂಜಿ ತಿಂಗಳು ತೂವನ್ಲೆ ಪ್ರಗತಿ ಆದುಂಡೆ ಪಂಡ ವೃದ್ಧಿ ಆದುಂಡೆ ಅತ್ತು ಎಂಚೊಳ್ಳರು ಅಂಚನೆ ಉಳ್ಳರ ಬೂರುನ ಕಲೆ ಅಂತೂ ಪೊಯರೆ ಆಂಡ ಎಂಚೊಳ್ಳರು ಅಂಚನೆ ಉಪ್ಪೆರೆ ಬಲ್ಲಿ ಪುರುಷಾರ್ಥಡು ಮಧ್ಯಮದ ಕುಲ ಎರಲ ಬಲ್ಲಿ ಯಾನಂತೂ ಇಷ್ಟ ಮಲ್ತೊಂದುಲ್ಲೆ ಆಂಡ ಎಂಚಿನ ಮಲ್ಪುನಿ ಪಂದು ಪಂಡ್ರೆ ಬಲ್ಲಿ ಯಾನ್ ಎಂಚಿನ ಪಂಡ್ರೆ ಬಲ್ಲಿ ಬ್ರಾಹ್ಮಣರೆಲ್ಲ ಈ ಭಾಷೆ ಉಂಡು ಯಾನ್ ಎಂಚಿನ ಮಲ್ಪಡು ಎಂಚ ಮಲ್ಪಡು ಇಂಚ ಮಲ್ಪುನ್ನೆ ಆಂಡ ಬೇತಕ್ಲೆಗ್ಲ ಇಂಚ ಮಲ್ಪುಲೆ ಪಂದು ಸಹಯೋಗ ಕೊರ್ಲಿ ಎಂಚಿನ ಚಾರ್ಟ್ ದಿಯೋಡು ಪನ್ಪುನ ತೆರಿಂಡೆ ಏರು ಎಂಚಿನ ಮಲ್ಪೇರು ಪನ್ಪುನೇನು ಇತ್ತೆ ತೂಪೇರು ಬಾಪ್ತಾದ ಸ್ನೇಹದ ಕಾರಣ ಪುದರ್ನು ಅನೌನ್ಸ್ ಮಲ್ಪುಜೇರು ಏರು ಎಂಚಿನ ಮಲ್ಪೇರು ಪಂದು ಗೊತ್ತುಂಡತ್ತೆ ಇತ್ತೆತ್ತೆ ಟಿವಿದ ಪ್ಯಾಸನ್ ಉಂಡು ಬಾಪ್ತಾದನ ಕೈತಲ್ಲ ಟಿವಿ ಉಂಡು ಬಾಪ್ತಾದರಗು ತೆರಿದುಂಡು ಪಿರವದ ವರ್ಷಡುವ ಕಾರ್ಯನು ಮಲ್ತುದೆರು ಐನು ಏರೇತು ಮಲ್ತೇರು ಹಾಫ್ ಕಾಸ್ಟ್ ಏತೇತುಂಡು ಫುಲ್ ಕಾಸ್ಟ್ ಏತುಂಡು ಪನ್ಪುನೇನು ಅನೌನ್ಸ್ ಮಲ್ಪುನೆ ಐತ ಮಿತ್ತು ನಿಖಲೆಗಾದುಲ ಅಂಚನೆ ಸರ್ವೆರೆಗಾದುಲ ಈ ವರ್ಷಡು ಮಹಾದಾನಿ ವರದಾನಿ ಮೂರ್ತಿಯಾಲೆ ಅಂಚನೆ ಪ್ರತಿನಿತ್ಯ ಎಂಚಿನಾಂಡಲೊಂಜಿ ಪೊಸತನ ಪಂಡ ಅವಶ್ಯವಾದ ಪ್ರಗತಿಪ್ಪಡು ಇದು ಸ್ವಯಂನ ಪುರುಷಾರ್ಥದ ಬಗ್ಗೆ ತೆರಿಪಾವಡಾಪುಂಡು ಸೇವೆಡ್ ಎಂಚಿನ ಮಲ್ಪರು ಸೇವೆಡ್ಲ ನವೀನತೆ ಪೊಸತನ ಕನವಡಾಪುಂಡು ಮೇಳನಂತೂ ಮಸ್ತ್ ಮಲ್ತರು ಪ್ರದರ್ಶನಂತೂ ಲೆಕ್ಕೆಜ್ಜಂದಿನಾತು ಮಲ್ತರು ಸಮ್ಮೇಳನ ಸೆಮಿನಾರ್ ಮಸ್ತ್ ಮಲ್ತರು ಇತ್ತೆ ಶಬ್ದ ಆಪುನಂಚಿನ ಮೈಕ ಆತ್ಮ ಅಂತೂ ತಯಾರು ಮಲ್ಪೊಡಾಪುಂಡು ಅಂಡ ಐತ ವಿಧಿದಾದುಂಡು ಇಂದೆಕ್ಲ ಸುರುಕೆ ತೆರಿಪದ ಅಂಡ ಕಡಿಮೆ ಮಲ್ತರು ಸೇವೆದ ಫಲಿತಾಂಶಡು ತೂತ ಮಸ್ತ್ ನಿಮಿತ್ತಾಪುನ ಆತ್ಮನು ಕೈತಲ್ ಕನಪುನ ಸುರುಕು ಏರು ನಾಯಕ ಆದುರ್ಲಿರು ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ಆದುಪ್ಪವು ಅತ್ತನ ಮಲ್ಲ ಆಫೀಸರ್ ಆದುಪ್ಪು ಅಂಡ ಅಕ್ಲೆನು ಕೈತಲ್ ಕನಪುನ ಸಾಧನವಾದುಂಡು ಐತ ಸೆಕ್ರೆಟರಿನು ಮಸ್ತ್ ಎಡ್ಡೆ ಕೈತಲ್ಗು ಕನಲೆ ನಿಕುಲು ಮಲ್ಲಕ್ಲಾದುಪ್ಪು ಸಮಯನು ಕೊರ್ಪರು ಅಕುಲು ಎಡ್ಡೆ ಪಂದ್ ಬೊಕ್ಕ ಜೆತ್ತು ಬಿಡ್ಪೇರು ಅಕ್ಲೆನು ಕೂಡ ಜಾಗೃತ ಮಲ್ಪೆರೆಗಾದು ಈತು ಸಮಯ ಅಂತೂ ತಿಕ್ಕುಜಿ ಅಕುಲ್ಲ ಕೊರ್ಪುಜೇರು ನಿಕುಲು ಪೊಯರೆಗ್ ಆಪುಜಿ ಐನೆರ್ದವರ ಏರು ಸೆಕ್ರೆಟರಿ ಆದು ಉಪ್ಪೇರೋ ಅಕುಲು ಬದಲಾಪುನೇನೆ ಇಜ್ಜಿ ಗಣ್ಯರಂತೂ ಬದಲಾದು ಬಿಡ್ಪೇರು ಇನಿ ಒರಿ ಮಂತ್ರಿನ ಸೇವೆ ಮಲ್ಪರು ಕೂಡ ಎಲ್ಲೆ ಅಕುಲು ಪ್ರಜೆಯಾದು ಬಿಡ್ಪೇರು ಸೆಕ್ರೆಟರಿ ಮಸ್ತ್ ಸಹಯೋಗಿ ಆದುಪ್ಪೇರು ಐನೆರ್ದವರ ಒವ್ವೆ ವರ್ಗದ ಸೇವೆಡು ಈ ವರ್ಷ ವಿಶೇಷವಾದ ಸೆಕ್ರೆಟರಿ ಮ್ಯಾನೇಜರ್ ಅತ್ತಂಡ ಪ್ರೈವೇಟ್ ಅಸಿಸ್ಟೆಂಟ್ ಏರ್ ಮಾತ ಶಕ್ತಿಶಾಲಿ ಆದುಲ್ಲೇರು ಗಣ್ಯರ್ನ ಸಮೀಪ ಒಳ್ಳೇರು ಪಂಡ ಮಲ್ಲ ವ್ಯಕ್ತಿಗಳ ಸಮೀಪ ಒಳ್ಳೇರು ಅಕ್ಲ ಸೇವೆನು ವಿಶೇಷವಾದ ಮಲ್ಪುಲೆ ನನಂಜಿ ಪಾತೆರ ದುಂಬೆ ಸೂಚನೆ ಕೊಡ್ತೆ ವರ್ತಮಾನ ಸಮಯ ಕಡಿಮೆ ಖರ್ಚಿಡು ಪುದರ್ ಪ್ರಸಿದ್ಧ ಅವಡು ಐತ ವಿಧಿಯಾದುಂಡು ಎಲ್ಯ ಬೊಕ್ಕ ಮಲ್ಲಾಪನ ಓ ಮಾತ ಸಂಸ್ಥೆಲುಂಡು ಅಸೋಸಿಯೇಷನ್ ಉಂಡು ಅಕಲ್ನೊಟ್ಟಿಗೆ ಸಂಬಂಧ ಸಂಪರ್ಕನು ದಿಲೆ ತಯಾರಾಪನ ವೇದಿಕೆಡು ಪುದರ್ ಪ್ರಸಿದ್ಧ ಮಲ್ಪುಲೆ ಕಡಿಮೆ ಖರ್ಚಿಡು ಪುದರ್ ಪ್ರಸಿದ್ಧ ಅವಡು ಮಲ್ಪುಲೆ ಅಂಡ ತೀವ್ರಗತಿರ್ದು ಮಲ್ಪುಲೆ ಪ್ರತಿಯೊಂಜಿ ದೇಶೊಡ್ಲ ಅತ್ತನ ಪ್ರತಿಯೊಂಜಿ ಹಳ್ಳಿಡ್ಲ ಅತ್ತನ ಪ್ರತಿಯೊಂಜಿ ಜಿಲ್ಲೆಡ್ಲ ವಾ ಅಸೋಸಿಯೇಷನ್ ಉಂಡೋ ಅತ್ತಂಡ ಮಸ್ತ್ ವರ್ಗದ ಕಾರ್ಯನು ಮಲ್ಪುನಕ್ಲಾದುಲ್ಲೇರು ಸಮ್ಮೇಳನ ಮಲ್ಪುನಕ್ಲಾದುಲ್ಲೇರು ಅತ್ತಂಡ ಮಲ್ಪುರೋ ಅತ್ತು ತಯಾರು ಮಲ್ಪುನ ವೇದಿಕೆಡು ಸಂದೇಶ ಕೊರ್ಲಿ ಐರ್ದು ಸಮಯ ಅಂಚನೆ ಪರಿಶ್ರಮ ರಡ್ಡುಲ ಉಳಿತಾಯ ಆದುಪ್ಪುಂಡು ಇತ್ತ ಇಂದೇನು ತೀವ್ರಗತಿಡು ಮಲ್ಪುಲಿ ವಾ ದೇಶದ ಅತ್ತಂಡ ವಾ ಸ್ಥಾನೋಡು ನಿಮಿತ್ತ ಆದುಲ್ಲರು ಆ ಸ್ಥಾನದ ಒವ್ವೆ ಸಂಸ್ಥೆಡು ವಂಚಿತ ಆದುಪ್ಪೆರ ಬಲ್ಲಿ ಪನ್ಪುನ ಪರಿಶೀಲನೆ ಮಲ್ಪುಲೆ ದೇಪಂಡ ವರ್ತಮಾನ ಸಮಯಡು ವಾಯುಮಂಡಲದ ಪರಿವರ್ತನೆ ಆದು ಬಿಡ್ತುಂಡು ಇತ್ತೆ ಪೋಡಿಗೆ ಕಡಿಮೆ ಉಂಡು ಸ್ನೇಹಲ ಹೆಚ್ಚಾದುಂಡು ಎಡ್ಡೆ ವಿಷಯ ಪಂಡ ಎಡ್ಡೆಂಡು ಪಂಡದಲ ಒತ್ತುನೀರು ಎಡ್ಡೆ ಅದು ಪೂಜೆರು ಅಂಡ ಎಡ್ಡೆಕಲು ಬಂದು ಒತ್ತುನೀರು ಆಯ್ನಿರ್ದವರ ಈ ರಡ್ಡು ಪ್ರಕಾರದ ಸೇವೆಡು ಒತ್ತು ಕೊರ್ಪರಂದಿತ್ತಂಡ ಸಹಜವಾದ ನಾಯಕ ಪಂಡ ಲೀಡರ್ ತಯಾರಾದು ಬಿಡ್ಪೇರು ಹೊಸ ವರ್ಷನು ಪ್ರಾರಂಭ ಮಲ್ಪರ್ ಪಂದಿತ್ತಂಡ ಹೊಸ ವಿಧಿ ಅಂಚನೆ ವಿಧಾನಲ ಉಪ್ಪೊಡತ್ತೆ ಈ ವರ್ಷ
ಹೊಸ ವರ್ಷದ ಅಮೃತ ವೇಳೆಡು ಸದಾ ಈ ಸ್ಲೋಗನ್ ಇಮರ್ಜಿ ಮಲ್ತೊನ್ಲೆ. ಸದಾ ಒಲವು ಉತ್ಸಾಹಡು ರಾವೊಂದುಪ್ಪೊಡು ಅಂಚನೆ ಬೇತೆಕ್ಲೆಲ್ಲ ರಾಪವಡು ಮಧ್ಯ ಮಧ್ಯಡು ಇಂದೆತ್ತ ಪರಿಶೀಲನೆ ಮಲ್ಪೊಡು ಐನ ಅಮೃತ ವೇಳೆ ಪರಿಶೀಲನೆ ಮಲ್ತಿ ಬೊಕ್ಕ ಇಡೀ ದಿನೊಟ್ಟು ಮರ್ಜಿ ಮಲ್ತು ಬುಟ್ಪುಲೆಕ ಆಯರ ಬಲ್ಲಿ. ಐರ್ದು ಬೊಕ್ಕ ರಾತ್ರಿಡ್ಲ ಚಿಂತನೆ ಮಲ್ಪುಲೆ ಇತ್ತೆದ ದಿನ ಅಂತೂ ಇಂಚೆನೇ ಉಂಡು ಪನ್ಪುನಂಚೆ ನತ್ತು. ಮಧ್ಯ ಮಧ್ಯಡು ಪರಿಶೀಲನೆ ಮಲ್ಪುಲೆ ಇಮರ್ಜಿ ಮಲ್ತೊನ್ಲೆ ಒಲವು ಉತ್ಸಾಹಕ್ಕೂ ಬದಲಾದು ಬೇತೆ ಒವ್ವೋ ಮಾರ್ಗಡಂತೂ ಪಿದರ್ದು ಪಾಯರ ಬಲ್ಲಿ. ರಾಪುನ ಕಲೆಕು ಬದಲಾದು ಬೊಕ್ಕ ಒವ್ವೇ ಕಳೆ ನಿಖಿಲ್ನ ಕಡೆ ಸೆಲೆತೊಪ್ಪೆರ ಬಲ್ಲಿ. ಎಡ್ಡ ವಿಷಯ 4 ಕಡೆ ಟುಪ್ಪುನ ಹೊಸ ಜೀವನದ ಅನುಭವ ಮಲ್ಪುನಂಚಿನ ಸರ್ವ ಬ್ರಾಹ್ಮಣ ಜೋಕ್ಲೆಗ್ ಸದಾ ಹೊಸ ಯುಗದ ಆಧಾರಮೂರ್ತಿ ಶ್ರೇಷ್ಠರಿಗೆ ಸದಾ ಸಂಕಲ್ಪ ವಚನ ಅಂಚನೆ ಕರ್ಮದ ಮೂಲಕ ಮಹಾದಾನಿ ವರದಾನಿ ಆತ್ಮಗೂ ಸದಾ ತಮ್ಮ ಸ್ಥಿತಿತ ಮೂಲಕ ಬೇತೆಕಲ್ನ ಪರಿಸ್ಥಿತಿನ ಸಹಜಗೊಳಿಸವನಂಚಿನ ಸಮರ್ಥ ಆತ್ಮಗೂ ಸದಾ ಪ್ರತಿನಿತ್ಯಲ ನಿಕುಲ್ಡ ಪ್ರಗತಿ ಅತ್ತಂಡ ನವೀನತೆ ಅತ್ತನ ಹೊಸತನ ಅನುಭವ ಮಲ್ಪುನಂಚಿನ ಕೈತಲ್ದ ಆತ್ಮಗೂ ಸದಾ ಎಕಾನಮಿ ಮಲ್ಪುನಂಚಿನ ಬಾಬನ ಸಮಾನ ಸಮೀಪ ಆತ್ಮಗೂ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ ಶರೀರನು ಆತ್ಮದ ಮಂದಿರ ಪಂದು ತೆರೆಯೊಂದು ಐನು ಸ್ವಚ್ಛ ಮಲ್ಪುನಂಚಿನ ನಂಬರ್ 1 ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮ ಭವ. ಎಂಕುಲು ಬ್ರಾಹ್ಮಣ ಆತ್ಮ ಇಡೀ ಕಲ್ಪೊಡು ನಂಬರ್ 1 ಶ್ರೇಷ್ಠ ಆತ್ಮ ಆದುಲ್ಲ ವಜ್ರ ಸಮಾನ ಆದುಲ್ಲ. ಈ ಸ್ಮೃತಿರ್ದು ಶರೀರನು ಆತ್ಮದ ಮಂದಿರ ಪಂದು ತೆರೆದು ಸ್ವಚ್ಛವಾದ ದಿವೊಡು ಏತೇತು ಮೂರ್ತಿ ಶ್ರೇಷ್ಠವಾದುಪ್ಪುಂಡು ಆತೇ ಮಂದಿರಲ ಸಹ ಶ್ರೇಷ್ಠ ಆದುಪ್ಪುಂಡು. ಐನೆರ್ದವರ ಈ ಶರೀರ ರೂಪಿ ಮಂದಿರಗೂ ಎಂಕುಲು ಟ್ರಸ್ಟಿ ಆದುಲ್ಲ. ಈ ಟ್ರಸ್ಟಿದನ ನಿಕ್ಲೆ ಸ್ವಚ್ಛತೆ ಅತ್ತಂಡ ಪವಿತ್ರತೆಯನ್ನು ಕನಪುನಿ. ಈ ವಿಧಿರ್ದು ಶರೀರದ ಪವಿತ್ರತೆ ಸದಾ ಆತ್ಮಿಕ ಸುಗಂಧದ ಅನುಭವ ಮಲ್ತೊಂದುಪ್ಪುನಿ. ಸ್ಲೋಗನ್ ಆತ್ಮೀಯತೆಡು ಪುನಃ ವ್ರತ ದೆತನೋನೆ ಜ್ಞಾನಿತ್ವ ಆತ್ಮ ಆದೊಂಡು. ಅಚ್ಚ ಓಂ ಶಾಂತಿ.